ಹಲೋ ಗಾಯ್ಸ್, ಮಾತಾಡಲ್ಲ ನಮ್ಮ ಏನೇ ಫೋನ್ ಇಲ್ಲ. ಶ್ರೀನಿವಾಸ್ ಕಾಲೇಜ್ ಮುಕ್ಕದು ನಮ್ಮೊಟ್ಟಿಗೆಲ್ಲರು ಪುನೀತ್ ವಿಜಯ್ ಈಗ ಪುನೀತ್ ವಿಜಯ್ ಎಂಚ ಅವನುಂಡು ಇರೋದು ಎಕ್ಸೈಟ್ಮೆಂಟ್ ಪೂರ ಮಸ್ತ್ ಖುಷಿ ಆಗುಂಡು ಈ ಹೊಸತ್ ಬೈಕ್ ದತ್ತಿ ಬುಕ್ಕ ಫಸ್ಟ್ ಟೈಮ್ ಬೇಕು ನಾದ. ಎಸ್ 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 ಅಂಚನೆ ನಮ್ಮೊಟ್ಟಿಗೆಲ್ಲಿ ನಮ್ಮ ಕ್ಯಾಮರಾಮ್ಯಾನ್ ಕೌಶಿಕ್ ನಮ್ಮ ಕಾಲೇಜ್ ಇರ್ತಿಕ್ಕೆ ನಾನು auto expo ಹೋಗ್ಬೇಕಾ? ನೂದ
ಸೊ ಒಂದು ಆಲ್ ಅಬೌಟ್ ಪೂರ ನಮ್ಮ ಏನಿತ್ತು ಆಟೋ ಎಕ್ಸ್ಪೋದ ವಿಚ್ ಇಸ್ ಕಂಡಕ್ಟೆಡ್ ಬೈ ಶ್ರೀನಿವಾಸ್ ಯೂನಿವರ್ಸಿಟಿ ಮುಕ್ಕ ನಮ್ಮ ಮೆಕ್ಯಾನಿಕಲ್ ಸ್ಟೂಡೆಂಟ್ಸ್ ಒಂಜಿ ಭಾರಿ ಎಡ್ಡೆ ಇದನ್ನ ಪ್ರೋಗ್ರಾಮ್ ಅಂದೇರು ನಮ್ಮೆಲ್ಲ ಜಾಯ್ನ್ ಆದಿತ್ತ ಮಸ್ತ್ ಜನ ಬತ್ತಿತ್ತೇರು. ಥ್ಯಾಂಕ್ಸ್ ಗೈಸ್ ಫಾರ್ ವಾಚಿಂಗ್. ಇಂಚಿ ನನ್ನಾತ್ ಅಪ್ಡೇಟ್ಸ್ ನನ್ನಾತ್ ಬ್ಲಾಗ್ಸ್ಗೆ ಫಾಲೋ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮೈ ಯೂಟ್ಯೂಬ್ ಚಾನಲ್, ಕಮೆಂಟ್. ಥ್ಯಾಂಕ್ ಯು ಗೈಸ್, ಥ್ಯಾಂಕ್ ಯು ಸೋ ಮಚ್.